Hi guys, welcome back to my YouTube channel. So Indian third time man. First time maltina pen ride pondo ode potunundigi. Second time maltitte but ಅವು ಕರೆಕ್ಟ್ ಅದು ವೇಟ್ ಪೋಯ್ದು ಪಂಡ ಬಾಲೆ ಎಚ್ಚರಿಗಿಟ್ಟೆತ್ತೆ ಅಂಚ ಅದು ಆ ವಿಡಿಯೋ ಎಲ್ಲ ಕರೆಕ್ಟ್ ಮಲ್ಪರ ಆಯ್ಜಿ. ಸೊ ಇತ್ತೆ ಬಾಲೆಜೆ ಇದೆ ಥರ್ಡ್ನೇ ಟೈಮ್ ಯಾನ್ ವಿಡಿಯೋ ಮಲ್ತೊಂದು ಉಪ್ಪುನಿ ಲವ್ ಸ್ಟೋರಿ ವಿಡಿಯೋ ಯಾನ್ ಇದ ಮುಟ್ಟ ಒವ್ವು ವಿಡಿಯೋಲ ಯಾನ್ ಈತ್ ಟೈಮ್ ಒಂಜೇ ವಿಡಿಯೋನ್ ಬತ್ತೊಂದು ಮಲ್ದಿಜ್ಜಿ. ಫಸ್ಟ್ ಟೈಮ್ ಯಾನ್ ಲವ್ ಸ್ಟೋರಿ ವಿಡಿಯೋನು ಥರ್ಡ್ನೇ ಟೈಮ್ ಪನೊಂದುಪ್ಪುನಿ. ಸೊ ಮಲ್ಲ ಇಜ್ಜಿ ಎಂಚ ಪಾತೆರ್ಡು ಪಂದ್ ಗೊತ್ತಾಂಡ್ ಸ್ಟೋರಿ ನಮ ಎಂಚ ಪಂಡ ಅಂದಾಪುಂಡೊಂದು. ಸೊ ಅವು ಏಪ ನವೆಂಬರ್ ಒಂಜೆಗ್ ಮಲ್ದೀರಿತ್ತಿನ ವಿಡಿಯೋ ಐಡ್ ಬೊಕ್ಕ ಒಂಜೊಂಜಿ ವಿಡಿಯೋ ಪೆನ್ ಡ್ರೈಡ್ ಪೋಂಡ ಇತ್ತೆ ನನ ಕೊಂಡಲ ಸರಿ ಆಪುನ ನಂಬಿಕೆಡಿಜ್ಜಿ ಐಕ ಅದ್ಯನ ಲವ್ ಸ್ಟೋರಿ ವಿಡಿಯೋ ಮಲ್ಪುಗ ಅಂದಾಂಡ್ ಮಸ್ತ್ ಜನ ಕ್ಯೂರಿಯಾಸಿಟಿ ಇಟ್ಟು ಕಾತೊಂದುಲ್ಲರ್ ಇಂಚ ಇತ್ತನೆ ಎಂಕ್ಲ ಲವ್ ಸ್ಟೋರಿ ಪಂದ್ ಕೇಂಡ್ರೆ ಕೆಲವೇರು ಇಂಚ ಪೂರ ಆಂಡ್ ಲವ್ ಸ್ಟೋರಿ ಮೊಕ್ಕುಲು ಅಂದ್ ಕೋಪಾಡ್ ಕುಲ್ದಿಪ್ಪೆರೆಲ್ಲ ಯಾವು. ಸೊ ಅಂಚ ಫಸ್ಟ್ ಸ್ಟಾರ್ಟ್ ಮಲ್ಪೊಡ ಆಂಡ ಫಸ್ಟ್ ಇಂಕ್ಲ್ ಯಾನ್ ತೂತಿನ ಲವ್ವರನ್ ಪಂಡ ಅಪಗ ಜಸ್ಟ್ ತೂತಿನ ಮಾತ್ರ ಏನ ಓಲ್ ತೂತಿನ ಪಂಡ ನಮ್ಮ ಶಾಲೆದ ಅಲ್ಪನೆ ಎನ್ನ ಶಾಲೆ ಗೊತ್ತನತ ಅವಲೇ ಅನ್ ತೂತಿನಿ ನೈನ್ತ್ ಡುಪ್ಪುನಗಾರೆ ತೂತಿನಿ ಅನ್ ಫಸ್ಟ್ ಟೈಮ್ ಫಸ್ಟ್ ಟೈಮ್ ತೂದಿಪ್ಪುನಾಗ ಇಂಚ ಪೂರ ಮಲ್ತೊಂದು ಗಾಡಿಡ್ ಪೂರ ಪೋವೊಂದು ಪಲ್ಸರ್ ಬೈಕಾರ್ನ. ಸೊ ಐಟ್ ಪೋವೊಂದಿತ್ತೀನಿ ಅಂಚ ಅಂಚದಾದ ಅಂಚ ಪೋಂದಿತ್ತೆ ಅಪಗ ತೂಯಿನಿ ಐಡ್ ಬೊಕ್ಕ ಎಂಕ್ಲೆ ಎಕ್ಸಾಮ್ ಬತ್ತಂಡು ಐಡ್ ಬೊಕ್ಕ ತೂಯರೆ ಆಯ್ಜಾರೇನು ಅಂಚ ಐಡ್ ಬೊಕ್ಕ ದಾದಾಂಡ್ ಪಂಡ ಟೆಂತ್ ಡೇ ಆನ ತೂಪಿನಿ ದಾನೆ ಮೇರು ತೂಜ್ಜೆರ್ ಅಪಗ ಆತದಾಲ ಒಂದ್ ಇತ್ತಿಜಿ ಅಪಗ ಯಾನ್ ಡ್ಯಾನ್ಸ್ ಕ್ಲಾಸ್ ಪೋಂದಿತ್ತೆ ನೈನ್ತ್ ಡುಪ್ಪುನಗ ಆತದಾಲ ಎತ್ತಿಜಿ ಖಾಲಿ ಜಸ್ಟ್ ಏನು ಈಶ್ವರ ಕಟ್ಟೆದ ಒಂಜಿ ಪ್ಲೇಸ್ ತೋಜ್ಪಾವೆ ಅವ್ಲು ದಾದ ಪಂಡ ಯಾನ್ ಪೋನ ಬನ್ನ ತೂಂದಿತ್ತೆ ಜಸ್ಟ್ ಆತೆ. ಬೊಕ್ಕ ಟೆಂತ್ ಬತ್ತಿ ಬೊಕ್ಕ ದಾದ ಡ್ಯಾನ್ಸ್ ಕ್ಲಾಸ್ ಪೋನಗನೆ ಆರೇನ ಡ್ಯಾನ್ಸ್ ಕ್ಲಾಸ್ಗ್ ಫಸ್ಟ್ ಪಾತೆರ್ನಿ ನಮ ಒಂಜಿ ಇಲ್ಲ ಟಿನ್ ಫ್ಯಾಕ್ಟ್ರಿ ಉಂಡು. ಸೊ ಅಲ್ಪ ಎನಡಾರ್ ಫಸ್ಟ್ ಪಾತೆರ್ದಿನಿ ನಾನು ಫಸ್ಟ್ ತೂತಿನಿ ಎಂಚ ಪಂಡ ಯಾನ್ ಎನ್ನ ಅಪ್ಪನ ಬೈಕ್ಡ್ ಶಾಲೆ ಪೋಂದಿತ್ತೆ ಎನ್ನ ಮೆಗ್ಗೆಲ. ಸೊ ಅಂಚ ಒಂಜಿ ದಿನ ತೂಯೆರ್ ಸೆಕೆಂಡ್ ಡೇ ಎಲ್ಲ ತೂಯೆರ್ ಸೆಕೆಂಡ್ ಡೇ ದಾದಾಂಡ್ ಪಂಡ ಯಾರ್ ತೂಯೆರಲ ಯಾನ್ ತೂಯೆರಲ ಕರೆಕ್ಟ್ ಆಂಡ್ ತೂಯೆರೆ ಅಂದದ ಇಂಚ ಪಾಸ್ ಆದ್ ಇಂಚ ಪೋಡು ನಮಕ್ ಟರ್ನ್ ಆವಡ್ ನಿಕ್ಲೆಗ್ ಈಶ್ವರ ಕಟ್ಟೆದ ಮೇಯ್ನ್ ದಾದ ಬಸ್ ಸ್ಟ್ಯಾಂಡ್ ದ ಒಂಜಿ ವ್ಯೂ ತೂಂಡ ಗೊತ್ತಾಪುಂಡು ಎಂಚ ಉಂಡು ಪಂದ್. ನಮ ಕೈಕಂಬ ಪೋಪಿನ ರೂಟ್ ಆಂಡ್ ಎಂಚ ಉಂಡು ಬಜ್ಪೆ ಪೋಪಿನ ರೂಟ್ ಆಂಡ ನಮ ಈಶ್ವರ ಕಟ್ಟೆದ ನೆಟ್ ಎಂಚ ಪೋಪಿನ ಉಂಡು ಪಂದ್ ಗೊತ್ತಾಪುಂಡು. ಸೊ ಇಂಚ ಪೋಯರ ಅನಗ ನನ್ನ ಫ್ರೆಂಡ್ನ ಶಾಪ್ಡ್ ಎತ್ತೇರ್ ಬೊಂಡಕ್ಕೆತ್ತೊಂದು ಇತ್ತೇರು. ಸೊ ಅಂಚ ಫಸ್ಟ್ ಇಂಚ ತೂಯೆರೆ ಫುಲ್ ಒಂಥರ ಡಗ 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 ಅಂದೊಂದು ಆರೇನ ತೂನಗ. ಸೊ ಅಂಚ ತೂದು ಯಾಂದ ದಾಲ್ತೆ ತೂಪೆರ ಇಜ್ಜ ಅಂದ್ ಟರ್ನ್ ಇಂಚ ತಿರ್ಗದು ತೂನಗ ತೂಯೆರಾರು ಎಂಕ್ ಒಂಥರ ದಾದ ಪಂಡ ಅದ ಮುಟ್ಟ ಯಾನ್ ಒಂಥರ ಬಾಯ್ಸ್ ಲಕ ಇತ್ತಿನಾಲ ಬೊಕ್ಕ ಯಾನ್ ದಾದ ಏಲ ಅಂಚೆ ನಾನು ಬಾಯ್ಸ್ ಅಂಚ ತಿರ್ಗುದು ತೂಪಿನಾಡು ಮಲ್ತಿನಕ್ಲತ್. ಸೊ ಮೇಲ್ ತೂನಗ ದಾದಂದ್ ಗೊತ್ತಿಜ್ಜಿ ಒಂಥರ ಅಟ್ರಾಕ್ಷನ್ ಲಕ ಅಂತುಂಡು. ಫಸ್ಟ್ ಯಾನ್ ಆರೇನು ಬೇಜಾರ್ ಮಲ್ಪೊಚ್ಚಿರ್ಲ ಫಸ್ಟ್ ಯಾನ್ ಆರೇನು ಅರೆಗ್ಲ ಈ ಅಪಂಡ ಯಾರೇನ್ ಯಾನ್ ದಾದ ಕುಡಿಬಿಂದೆ ಎನ್ನದಿತ್ತಿಜಿ ಯಾನ್ ಆರೇನ್ ತೂನಗ ಪೂಜಾರಿಂಡೆ ಎನ್ನದಿತ್ತೆ. ಸೊ ಅರಡ ಪನ್ನಗ ಆರೆಂಗ್ ನೆರೊಂತೆರ್ ಅಪಂಡ ಈ ಬೇತೆ ಅಪಂಡ ಈ ಎನ್ನನ ಇತ್ತೆ ಲವ್ ಮಲ್ಪುಜ ಅತ್ತ ಯಾನ್ ಬೇತೆ ಜಾತಿಂಡ್ ಗೊತ್ತಾಯ್ಬೊಕ ಪೂರ ಪನೊಂತೆರ್ ಇಜ್ಜಿ ಅಂಚ ದಾಲ ಇಜ್ಜಿ ಪಂದ್ ಪನೊಂದಿತ್ತೆ. ಸೊ ಯಾನ್ ಫಸ್ಟ್ ತೂನಗ ಆರೆನ್ ಎನ್ನದಿನಿ ಯಾನ್ ಪೂಜಾರಿಂದ್ ದಾಯೆ ಪಂಡ ವೈಟ್ ಆದ್ ಉದ್ದ ನಾಮ ಒಂದು ಕುಂಕುಮ ಪಾಡೊಂತೆರ್ ಆತ. ಸೊ ವೈಟ್ ಇತ್ತೆರ್ ಆತ ಇತ್ತೆಲ ಉಲ್ಲೆರ್ ವೈಟ್ ಬಟ್
ಆರು ಬೇಲೆಗ್ ಪೋದು ಆರು ಟ್ಯಾನ್ ಆಪೆರ್ ಪಂಡ ದೊಂಬುಗ್ ಬೇಲೆ ಆನ್ಪಿನ ಅಂಚಾದ್ ಟ್ಯಾನ್ ಆಪೆರ್. ಇಜುಂಡ ಎನ್ನರ್ದಿಲ ಆರು ವೈಟ್ ಫುಲ್ ವೈಟ್ ಆರ್. ಆರ ಆವಡ್ ಆರ್ನ ಅಕ್ಕ ಆವಡ್ ಆರ್ನ ಅಮ್ಮ ಪೂರ ವೈಟ್ ವೈಟ್ ಅಕುಲು ಪೂರ. ಸೊ ಅವೇ ವೈಟ್ ಆಯ್ನ ಆರ್ನ ಬಾಲೆಗ್ ಬೈದುಂಡು ಸಾರಿ ಆರ್ನತ್ತಿ ನಮ್ಮ ಬಾಲೆಗ್ ಬೈದುಂಡು. ಸೊ ಏರ್ಲೆ ಬಾಲೆನ್ ತೂಂಡೆ ಎನ್ನ ಕಲ್ಲರ್ನ್ ಪನ್ಪುಜೆರ್ ಆಯ್ನ ಅಮ್ಮೆರ್ನನಿ ಕಲ್ಲರ್ನ್ ಪನ್ಪೆರ್. ಸೊ ಇತ್ತೆ ಐನ ಡುಟ್ಟು ಬಾಲ್ಯದ ಮುಚ್ಚಿ ಸ್ಟೋರಿ ದಾಯೆ ಪಂಡ ಎಂಕ್ಲೆತೆ ಲವ್ ಸ್ಟೋರಿ ಆಪುಂಡು. ಲವ್ ಸ್ಟೋರಿದ ಟೈಮ್ ಡೆ ಬಾಲೆ ಇತ್ತಿಜೆತ. ಸೊ ಅಂಚ ತುಯೆರ್ ತೂದು ಎಂಕ್ ಖುಷಿ ಆಂಡ್ ಬೊರ ಖುಷಿ ಆಂಡ್ ಬೊಕ್ಕ ದಾಲ ಆತಿಗ್ ಕ್ಯಾರ್ ಮಲ್ದಿತ್ತಿಜಾನ್ ಬೊಕ್ಕ ಬೊಕ್ಕ ತೂನಗ ತೂಯರೆ ತಿಕ್ಕೊಂತೆರತ. ಒಂಜಿ ದಿನ ದಾದ ಡ್ಯಾನ್ಸ್ ಕ್ಲಾಸ್ಗ್ ಪೋಯರಂದಾನಾಗ ಆ ಟೀನ್ ಫ್ಯಾಕ್ಟರಿ ಅಲ್ಪ ಉಂತದು ಕೇಂಡೆರ್ ಈ ದೂರ ಪೋಪಿನ ಟ್ಯೂಷನ್ ಪೋಪಾನ ಕೇಂಡೆರ್. ಅಪ್ಪಗಲ ನಾನು ಒಂಜಿ ದಾದ ರೆಸ್ಪೆಕ್ಟ್ ಕೊರ್ದು ಪಾತೆರ್ದಿಜೆರ್. ಏಕವಚನಡ್ ಪಾತೆರ್ದಿ ಬಹುವಚನಡ್ ಪಾತೆರ್ದಿಜೆರ್. ಈರು ದೂರ ಪೋಪಿನ ಅಂಚ ಪರೆಗೆಂದಿಜೆರ್. ಈ ದೂರ ಪೋಪಿನ ಟ್ಯೂಷನ್ ಪೋಪಿನ ಕೇಂಡೆರ್. ಐಕೆ ಅತ್ತೆ ಡ್ಯಾನ್ಸ್ ಕ್ಲಾಸ್ ಪೋಪಿನಿ ಅಂದ ಐಕ್ ಬೊಕ್ಕ ಯಾನ್ ಕೇಂಡೆ ಇರ್ನ ಪುದರ್ದಾದೆ ಕೇಂಡಾನ್. ಐಕೆ ನದ್ ಪುದರ್ದಾಯನಂದ ಉಂಡು ನಿನ್ನ ಪುದರ್ದಾದ ವೈಷ್ಣವಿ ಅಂದ ಪಂಡೇರ್. ಅಪ್ಪ ಗೊತ್ತಿತ್ತಿಜೆ ನೀ ಏರ್ನ ಮಗಲ್ ಏರ್ ದಾಲ ಗೊತ್ತಿತ್ತಿಜರೆಗ್. ಸೊ ಅಂದ ಯಾನ್ ಪಂಡ ಪಿದಾಡು ಎಂಕ್ ಡ್ಯಾನ್ಸ್ ಕ್ಲಾಸ್ ಲೇಟ್ ಆಪುನ ಓಕೆ ಪಂಡೇರ್. ಬೊಕ್ಕ ಆರ್ ಪೋಯೆರ್. ಯಾನ್ ಪೋನಾಗ ತಿರ್ಗ್ ತೂಪೆರ ತುಕಂದ್ ಇಂಚ ತಿರ್ಗ್ ತೂನಗ ಆರ್ಲ ತಿರ್ಗ್ ತೂಯೆರ್ ಬಾರಿ ಖುಷಿ ಆಂಡ್. ಐಡ್ ಬೊಕ್ಕ ಅಂಚೆನೆ ದಾದಾಂಡ್ ಡ್ಯಾನ್ಸ್ ಕ್ಲಾಸ್ ಪೋದು ಬರೋಂದಿತ್ತ. ಇಂಚ ಗುರ್ತಾಯಿ ಬೊಕ್ಕ ಆರು ಒಂಜಿ ದಿನ ದಾದಂತೆರ್ ನೀನನ್ ರಿಟರ್ನ್ ಲೆ ತೊಂಬರ ಬರ್ಪ್ಯಾನ್ ಪಂದ್ ಪಂದಿತ್ತೆರ್. ಅಂಚ ಪೋನಗ ಆನ್ ಪೋವಂತೆ ಬನ್ನಾಗ ಕೈಕಂಬಡ್ ದಾರಿಯಲ್ಲಿ ತಂಬರ ಅಂತೇಳಿ ಡ್ಯಾನ್ಸ್ ಕ್ಲಾಸ್ ಆಡ್ದೆ. ಸೊ ಅಂಚನೆ ಬೊಕ್ಕ ನಂಬರ್ ದಾದಾಂಡ್ ದೆತೊಂಡ್ಯಾನ್ ಇಂಚೆನೆ ದೆತೊಂದಿತ್ತಿನಿ. ಅಪಗ ಎಂಕ್ ಆತದಾಲ ಅದಾಲ ಐತ ವಿಷಯಡ್ ಪಾತೆರ್ದಿತ್ತಿಜೆರತ. ಅಂಚ ಬೊಕ್ಕ ಒಂಜಿ ದಿನ ಆರೆ ಕೇನಿ ಲವ್ ಮಲ್ಪುವನಾನ್. ಆರ್ ಫ್ಲರ್ಟ್ ಮಲ್ತೊಂದಿನ ಅತ್ ಸೀರಿಯಸ್ ಆದ್ ಕೇನಿನ ಐ ಡೋಂಟ್ ನೋ ಎಂಕ್ ಗೊತ್ತಿಜ್ಜಾರಿ ದಾದಿಕ್ಕೇನಿ. ಐಕೆ ಅನಪಗ ಪಂಡೆ ಯಾನ್ 10th ಆತೆ ಇತ್ತೆ ಬೊರ್ಚಿ ಬೊಕ್ಕ ತುಕ ಎನ್ನ ಎಕ್ಸಾಮ್ ಉಂಡಿತ್ತೆ. ಎಕ್ಸಾಮ್ ಕೈತಲ್ ಬರೋಂದುಂಡು ಫೈನಲ್ ಎಕ್ಸಾಮ್ ಇತ್ತೆ ಬೊರ್ಚಿ ಪಂದ್ ಪಂಡ್ಯಾನ್. ಐಡ್ ಬೊಕ್ಕ ಆರ್ ಪಂಡೆ ಐಡ್ ರಡ್ಡ್ ಮೂಜಿ ದಿನ ಆಯ್ಬೊಕ್ಕ ಎಂಕ್ ದಾದನ ಓಕೆ ಪನ್ಕ ದಾಯೆ ಪಂಡ ಎನ್ನ ಕ್ಯಾಸ್ಟ್ ದಕುಲು ಮಸ್ತ್ ಜನನ್ ತೂತೆನ್ ಒಂಥರ ನಂಜಿಲಕ ಮಲ್ಪುನಿ. ನಂಜಿಲಕ ಒಂಥರ ಆಟಿಟ್ಯೂಡ್ ದೆಪ್ಪುನಿ. ಬೊಕ್ಕ ದಾಲ ಅಕ್ಲೆನ್ ತೂನಗನೆ ಗೊತ್ತ ಅಂತುಂಡು ದಾದ ಪಂಡ ಕೇರಿಂಗ್ನೆಸ್ ಪೂರ ಇಜ್ಜಿ ಪಂದ್ ಕೆಲವೆರೆನ್ ತೂನ ಎನ್ನ ಜಾತಿದ ಅಕ್ಲೆನ ಮಾತೆರೆನ್ಲತ್ ಕೆಲವೆರೆನ್. ಅಂಚಾದ್ ಎಂಕಾಂಡ್ ಎನನ್ ಏರ್ ಆ ಜಾತಿಲ ಆಡ್ ಎನನ್ ಏರ್ ಎಂಕ್ ಏರ್ ಪ್ರಪೋಸ್ ಮಲ್ಪೆರ್ ಏರ್ ಲವ್ ಮಲ್ಪೆರ್ ಎನನ್ ಏರ್ ಲವ್ ಮಲ್ಪೆರ್ ಅಕ್ಲೆನ ಯಾನ್ ಲವ್ ಮಲ್ಪೆ ಅಕ್ಲೆನ ಒತ್ತೊನ್ಮೆ ಬಂದ್ ಎನ್ನ ಮನಸ್ಸಿಗೆ ಆತ್ಮಗ್ ಅಪಗನೆ ಫಿಕ್ಸ್ ಆದ್ ಪೋತುಂಡು. ಆತ್ಮಗ್ ಫಿಕ್ಸ್ ಆತ್ಮಗ್ ಆತ್ಮ ಸಾಕ್ಷಿಗ್ ಮನಸ್ಸಿಗ್ ಪೂರ ಫಿಕ್ಸ್ ಆಯ್ಬುಕ್ಕ ಅವೆನ್ ಎಂಚ ಚೇಂಜ್ ಮಲ್ಪರೆ ಆಪುಂಡು ನಿಕ್ಲೆ ಪನ್ಲೆ. ಸೊ ಅಂಚಾದಿಪ್ಪುನಗ ಆರ್ ಬೊಕ ದಾದ ಮಲ್ತೆರ್ ಅಪಗ ದಾದ ಒಂತೆ ದಿನ ಆಯ್ಬೊಕ್ಕ ಪಂಡೆ ಓಕೆ ಪಂಡ್ಯಾನ್. ಐಡ್ ಬೊಕ್ಕ ಪಾತೆರಂದಿತ್ತೆ ಬೊಕ ಒಂಜಿ ಎಂಕಿ ಪಂಚ್ ಕೊರ್ದಿತ್ತೆರ್. ಅವು ಮಸ್ತ್ ದಿನ ಯಾನ್ ಜೋಪನ ಮಲ್ತಿದ್ದೆ. ಅವು ಬಸ್ ಮಿಸ್ ಆದ್ ದಕ್ದು ಪೋಂಡು. ಅಂಚ ಆರ್ ಎಂಕ್ ಗಿಫ್ಟ್ ಕೊಂಡರೆ ಯಾನ್ ರಿಟರ್ನ್ ಗಿಫ್ಟ್ ಅದ ಯಾನ್ ಸೇವಿಂಗ್ಸ್ ಮಲ್ತ್ ದಿಯೊಂದಿತ್ತೆ. ಪಂಡ ಇತ್ತೆ ಒಂತೆ ಕಮ್ಮಿ ಇತ್ತೆ ದಾಲ ದೆತೊನ್ಗ ಮನ್ಪಿನ ಜಾಸ್ತಿ. ಅಪಗ ಎಂಕ್ ಸೇವಿಂಗ್ಸ್ ಮಲ್ಪುನ ಜಾಸ್ತಿ ಇಂಟ್ರೆಸ್ಟ್ ಇತ್ತಿನಿ. ಅಂಚ ಸೇವಿಂಗ್ಸ್ ಮಲ್ತಿನೆಟ್ ಯಾನ್ ಅರೆಗ್ಲ ದೆತ್ತು ಕೊರೊಂದಿತ್ತೆರ್. ಒಂಜಿ ದಿನ ವಾಚ್ ಕನ್ನ ದಿತ್ತೆರ್ ಐಕೆ ಬೊರ್ಚಿ ಪಂದಿತ್ತೆ. ಎಂಕ್ ದಾದನ ಪಂಡೆ ಯಾನ್ ಆರ್ ಎಂಕಿತ್ ಕಾಸ್ಟ್ಲಿ ಗಿಫ್ಟ್ ಕೊಂಡೆ ಯಾನ್ಲ ಅತೇನ್ ಡೇಟ್ ಯಾನ್ಲ ಕೊರೊಡತ. ಸೊ ಅಂಚಾದ್ ಯಾನು ಬೊಕ ಬೊರ್ಚಿ ಪಂಡ್ಯಾನ್ ಯಾನ್ಲ ಕೀಪ್ ಅಂಚ್ ಕೊರ್ದಿತ್ತೆ. ಬೊಕ ಇಂಚೆನೆ ಪಾತೆರಂತೆ ಬರ್ಡೇ ಪೂರ ಚಾಕ್ಲೇಟ್ ಎಂಕ್ ಡೇರಿ ಮಿಲ್ಕ್ ಇಷ್ಟತ ಚಾಕ್ಲೇಟ್ ಕೊರೊಂದಿತ್ತೆರ್. ಸೊ ಅಂಚೆನೆ ಬೊಕೊಂಜಿ ದಿನ ಎಂಕ್ ಪಾತೆರೆ ಒಂಜಿ ದಿನ ದಾದ ಮಲ್ತ ಪಂಡ ಯಾನ್ ಶಿವರಾತ್ರಿ ದೇವಸ್ಥಾನ ಪಾಡ್ದಿತ್ತೊಟ್ಟುಲಿ ಈಶ್ವರ ಪಾರ್ವತಿನ ಈಶ್ವರ ಕಟ್ಟೆ ದೇವಸ್ಥಾನ. ಸೊ ಅವೇ ಪ್ಲೇಸ್ಡ್ ಯಾನ್ ಕುಲ್ದಿಜ್ಜಿ ಆರ್ ಕುಲ್ದಿತ್ತೆರ್. ಯಾನ್ ತೂಂದೆ ಎಂಕ್ಲ್ ಪಾತೆರ್ದಿತ್ತ ಒಂಜಿ ಸ್ಯಾಟರ್ಡೇ ದಾನಿ ಪಾತೆರ್ದ್ ಪೂರ ಆದ್ ಬೊಕ್ಕ ಎಂಕ್ಲೆಗ್ ಒಂತೆ ದಾದಂಡೆ ಸರಿ ಆಂಡ್ ಸೆಟ್ ಆಂಡ್. ಅಂಚ ಬೊಕ್ಕ ಆರೆ ನಾನ್ ಶಾಲೆಗುಳ ಯಾನ್ ನಮ್ಮ
ಮುಸ್ಲಿಮ್ಸ್ ಏರಿಯಾ ಅಂಚಿರ್ದು ಪೋನಾಗ ಏನಾನ ಮಾರ್ನಿಂಗ್ ಲೆತನ್ ಪೋಯರೆ ಆರೆ ಬರೋಂದಿತ್ತೇರು ಪಂಡ ಅಪ್ಪಗೊಂತೆ ಸ್ಟಾಪ್ ಆಂಡೆ ಆನ ಪಂಡ ಮೂಲು ಈಶ್ವರಗಟ್ಟದ ರೋಡ್ದು ಬೇಲೆ ಅಂದಿತ್ತಿನ ಏಕ್ ಏನು ಬೊಕ್ಕ ನಡ್ತೊಂದು ಪೋಂದಿತ್ತಾನು ಬಯ್ಯಡ್ ಬನ್ನಗ ಎಂಕ್ಲಿಗ್ ಸ್ಪೆಷಲ್ ಕ್ಲಾಸ್ ಪೂರ ಇತ್ತಂದಿತ್ತಂಡು 10th ಸೊ ಅಂಚಾದ್ ಅಪಗಂದ ಆಂಡ್ ಎನ್ನ ದಾದ ಪಂಡ ಎನ್ನ ಫ್ರೆಂಡ್ಸ್ ನಕ್ಲೆ ಫಸ್ಟ್ ಪಂಡೇರು ಬುರ್ಚಿ ಮಸ್ತ್ ಏಜ್ ಗ್ಯಾಪ್ ಉಂಡು ಬೊರ್ಚಿ ಪಂಡೇರು ಬಟ್ ಒಂಜಿ ದಿನ ಯಾನ್ ಬುಲ್ತೆ ಬೊಕ ಅಕ್ಲೆಗ್ ಆಂಡ್ ಮೊಲೆ ಬೇಜಾರ್ ಮಲ್ಪುನ ಬೊರ್ಚಿ ತುಕ ದಾದಾಪುಂಡು ತೂಕ ಮಂದ್ ಅಕ್ಲ್ನ ಅತ್ತಿಗೆ ಇತ್ತೇರು ಸೊ ಐಡ್ದು ಬೊಕ್ಕ ಪಾತೆರ್ ಅಂತ ಎಂಕ್ ಟೀಸ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತೇರು ಎನ್ನ ಫ್ರೆಂಡ್ ನಕುಲು ಅಲ್ಲ ಲಂಬು ಪಂದೆನ್ ಎನ್ನ ಮುರಣಿ ಅಯ್ಯಪ್ಪ ಎನ್ನ ಫ್ರೆಂಡ್ಸ್ ನಕ್ಲೆ ನೆಟ್ ಬತ್ತಿ ನೆಟ್ ಒರ್ತಿತ್ತಲ್ಲ ಅದು ಉದ್ದದಲ್ಲ ಆಲ್ ಎಂಕ್ ಟೀಸ್ ಮಲ್ತೊಂದು ಪೂರ ಇತ್ತಲ್ಲ ಸೊ ಒಂಜಿ ದಿನ ದಾದಾಂಡ್ ಪಂಡ ಎನ್ನ ತರೆ ಕಿಡೆಗ್ ತಾಗದಿತ್ತುಂಡು ಅವು ನಮ್ಮ ಶಾಲೆದ ಕಂಬೆಡ್ ತಾಗಿತ್ತಿನ ಆನಿ ಎನ್ನ ಆಲ್ ಫ್ರೆಂಡ್ ಬನ್ನಿ ಅಲ್ಲಿ ತರೆಗ್ ವನದಾನೆ ಆರು ಇಂಚ ತೂನಗ ಬೇನೆ ನಾಲ್ ಪಂಡೇರು ಅತಿ ಎಂಚ ತಡೆತೊಂದು ಕುಲ್ದ ಅಪಗಾರ್ ಇಂಚ ಪನೊಂತೆರ್ ಇತ್ತೆ ಪಂಡ ಅಂತೆರ್ ನಿಕ್ ಒಂಜಿ ತಡೆತೊಂದು ಅತ್ತು ಶಕ್ತಿ ಇಜ್ಜ ನಿಕ್ಕು ಪೂರ ಪನೊಂತೆರ್ ಅಪಗ ಎಂಚ ತಡೆತೊಂದು ಕುಲ್ದ ಪೂರ ಪನೊಂದಿತ್ತೆರ್ ಸೊ ಅಂಚೆನೆ ಪಾತೆರ ಒಂದು ಬತ್ತೊಂದಿತ್ತ ಯಾನ್ ದಾದ ಮಲ್ತೊಂತೆ ಪಂಡ ಓದ ರೆಂಡು ಬಂದು ದಡ್ಡನೆ ಮೊಬೈಲ್ಡ್ ಕಾಲ್ಡ್ ಪಾತೆರ್ ಅಂದಿತ್ತೆ ಸೊ ಒಂತೆ ಪೊರ್ತು ಪಾತೆರ್ ದಾದ್ ಬೊಕ್ಕ ಓದಾರೆ ಪೂರ ಕುಲೊಂದಿತ್ತೆ ಸೊ ಒಂತೆ ರಿಲೀಫ್ ಆವೊಂದು ನಾವು ಅರೇನು ಒಂಜಿ ದಿನ ತೂಯಿಜುಂಡಲ ಎಂಕ್ ಮಸ್ತ್ ಒಂಥರ ಮನಸ್ಸು ಹಿಂಸೆ ಹಿಂಸೆ ಆವೊಂದಿತ್ತಂಡು ಕೆಲವರು ಬೊಕ್ಕೋರೆ ಏಪ ಪಂಡ ಅವಾದ್ ಪೂರ ಅದು ಒಂಜಿ ದಿನ ನಮ್ಮ ಮುಂಡಬೆಟ್ಟೋಡು ಒಂಜಿ ರುದ್ರ ಭೂಮಿ ಉಂಟು ಹಿಂದೂ ರುದ್ರ ಭೂಮಿ ಸೊ ಐತ ಓಪನಿಂಗ್ ದಾನಿ ಸತ್ಯ ಹರಿಶ್ಚಂದ್ರ ಆಟ ಆದಿತ್ತಂಡು ಸೊ ಅಲ್ಪ ದಾದಾಂಡ್ ಪಂಡ ಯಾನೇನ ಅಪ್ಪ ಅಮ್ಮ ಮೂಜಿ ಜನ ಪೋದು ಎದುರುಡು ಕುಲ್ದಿತ್ತ ತೂವೊಂದಿತ್ತ ನಾನು ಮೇರು ಇಡೇಗ್ಲ ಬತ್ತಿಪ್ಪೇರ ಬರುವೇರ ಅಂಚ ಪೂರ ಏನೊಂದಿತ್ತೆ ಸೊ ಅಂಚೆನ್ನದು ನಾನು ಒಳ್ಳಾಂಡಲ ಉಲ್ಲೇರ ಅಂದ್ ಇಂಚ ತಿರ್ಗುದು ತುನ ಪಿರೋಡ್ದು ಫಸ್ಟ್ ಎಂಕ್ಲ್ ಕುಲ್ದಿತ್ತ ಸೆಕೆಂಡ್ ರಡ್ಡ್ ಉಂದು ಚೇರ್ದ ಲೈನ್ ಖಾಲಿ ಇತ್ತನ ಐತ ಪಿರಾಡ್ದು ಕುಲ್ದಿತ್ತೇರ್ ಜಾಕೆಟ್ ಪಾರ್ದ್ ಇಂಚ ಕುಲ್ದಿತ್ತೇರ್ ಸೊ ತೂದು ಖುಷಿ ಆಂಡ್ ಡಗ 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 ಜಾಸ್ತಿ ಸ್ಟಾರ್ಟ್ ಆಂಡ್ ಅರೆನ್ ತೂನಗ ಎಂಕ್ ಹಾರ್ಟ್ ಬೀಟ್ ಜಾಸ್ತಿ ಆಪುಂಡು ಬೊಕ್ಕೊಂಜಿ ದಾದ ಪಂಡ ಆರ್ ತಿಕ್ವೇರ್ ಪಂಪಿನ ಸೂಚನೆ ಎಂಚ ಗೊತ್ತಾಂದಿತ್ತುಂಡು ಪಂಡ ಮಹಾರಾಜ ಉಂಡತ ಮಹಾರಾಜ ಪುದರ್ ಪಂಡ್ರೆ ಬಲ್ಲೆ ಐತ ಸೊ ಕೆಲವರಿಗೆ ಗೊತ್ತಿಪ್ಪು ಮಹಾರಾಜ ಪಂಡ ದಾದಂದ್ ಸೊ ಅವು ಪಾಸನಾಗ ಹೆಂಗೆ ಗೊತ್ತಾವಂತುನ ಐನಿ ದಾದನ ಮೇರ್ ತಿಕ್ವೇರು ಅರೆಗ್ ಲಂಚೇನೆ ಆರ್ ಲಂಚೇನೆ ಪನೊಂತೀರು ಆನೆ ಏಪ ಮಹಾರಾಜನ್ ತೂಪೆ ಆನೆ ನಿನ್ನನ್ ತೂಪೆ ಪಂಡ ಅವು ಪಾಸ್ ಆಯಿನ ಟೈಮ್ಡ್ ಎನ್ನೆ ದಾದ ಆಂಡಲ ನೀನು ಎಂಕ್ ಎಡ್ಡೆ ಎಂದು ಬರ್ಪುಂಡು ನಜ ಯಾನ್ ತೂಯರ್ ತಿಕ್ಕೊಂತೆ ಅರೆಗ್ಲ ಯಾನ್ ಅರೆಗ್ ತೂಯರ್ ತಿಕ್ಕೊಂತೆ ಅರೆಂಕ್ ತೂಯರ್ ತಿಕ್ಕೊಂದಿತ್ತೇರು ಪಂಡ ಪಾತೆರ್ ಜಿಂಡಲ ಒಲಾಂಡಲ ತೂಯರ್ ತಿಕ್ಕೊಂದಿತ್ತ ಸೊ ಅಂಚ ಪೂರ ಇತ್ತಂಡೆ ಬೊಕ್ಕೊರೆ ಏಪ ಪಂಡ ನಮ್ಮ ಪೆರ್ರದ ಜಾತ್ರೆದ ಟೈಮುಡೆ ಸೊ ಪೆರ್ರದ ಜಾತ್ರೆ ಟೈಮ್ ಎಂಕ್ಲೆ ಇಂಚಲ ತಿಕ್ಕೊಂದಿತ್ತಿಜುಂಡಲ ಪೆರ್ರದ ಜಾತ್ರೆ ಟೈಮ್ ಪೂರ ತಿಕ್ಕೊಂದು ಪೂರ ಇತ್ತ ಪಾತೆರೊಂದಿತ್ತ ಅಂಚೆನೆ ಮತ್ತು ಪ್ರತಿ ವರ್ಷದ ಪೆರ್ರದ ಜಾತ್ರೆ ಟೈಮ್ ಉಡ್ಲೆ ಎಂಕ್ ತಿಕ್ಕೊಂದಿತ್ತೇರು ಫಸ್ಟ್ದ ಟೈಮ್ ದಾದಾಂಡ್ ಪಂಡ ಯಾನ್ ಇಪ್ಪುನ ಮುಟ್ಟೆತ್ತದ್ದು ಯಾನ್ ಪೋದಾಯ್ ಬೊಕ ಅರ್ಲ ಇಲ್ಲಡೆ ಪೋತೇರು ಸೊ ಅಂಚ ಪೂರ ಇತ್ತೇರು ಒಂಥರ ಬುಡ್ದಿಪ್ಪರ ಅಂದಿಲಕ ಮಲ್ತೊಂದಿತ್ತೇರು ಸೊ ಅಂಚನೆ ಆಂಡ್ 10th ಎಕ್ಸಾಮ್ ಪೂರ ಆದ್ ನನ್ನ ನೆಕ್ PUC ಜಾಯಿನ್ ಆವಡು PUC ಜಾಯಿನ್ ಆದಾತಂಡ ದಾದಿಕ್ಕ ರಜೆ ಕೊರ್ದಿತ್ತೇರು ಸಂಡೇನ ಸ್ಯಾಟರ್ಡೆ ಸಂಡೇನ ದಾನ ಆದಿತ್ತಂಡು ಒಂಜಿ ದಿನ ದಾದಾಂಡ್ ಪಂಡ ಇಂಚೆನೆ ಆರು ಪಾಸ್ ಆಯರ್ ಪಂದ್ ನನ್ನ ಅಪ್ಪ ವೆಯ್ಟ್ ಮಲ್ಪರೆ ಬಂದಿತ್ತೇರು ಯಾನ್ ಬೊಕ್ಕಲ ಏತ್ ಪೋರ್ತು ಕಾಪುನ ಮೇಲೆ ಪೋತಿನಿ ಅಂಚ ಅಪ್ಪ ಎನ್ನಿರ್ದ ಅದೇ ಯಾನಾರ್ನೊಟ್ಟಿಗೆ ಪೋತೆ ಗಾಡಿಡ್ ಅಂಚ ಎನ್ನೀರು ಅರೆಗೆ ಎಂಚ ಡೌಟ್ ಬರ್ರೆ ಸ್ಟಾರ್ಟ್ ಆನ್ ಗೊತ್ತಿಜ್ಜಿ ಎಂಕ್ ಸೊ ಬೊಕ ಒಂಜೊಂಜಿ ಸ್ಟೋರಿ ಪಂಡೇರು ಯಾನ್ ಬಾಯ್ ಮಲ್ತಿನಪ್ಪ ಮಿರಾರ್ಡ್ ತೂತೆರ್ ಅಂಚ ಪೂರ ಪಂಡೇರು ಸೊ ಇಂದಿತ್ತ ಅಪ್ಪ ತೂಂಡಂತೆ ಬೇಜಾರಾವು ಬಟ್ ಇತ್ತಂತೆ ಖುಷಿ ಆವುದೆ ಪಂಡ ಮಗಲೆನ್ ಈತ್ ಪೊರ್ಲುಡು ತೂಂದುಲ್ಲೆತ್ತ ಅಪ್ಪ ಅಮ್ಮಗ್ ಬೇತೆ ದಾದ ಬೂಡು ಮಗಲೆನ್ ಎಡ್ಡೆಡು ತೂಂಡ ಆತೆಯಾವು ಎನ್ನ ಬಾಲ್ಯದ ಜೀವೋಗ್ ದಾಲ ಆಯರ ಬಲ್ಲಿ ಪನ್ಪಿನೊಂಜಿ ಅಪ್ಪ ಅಮ್ಮನ ಒಂಜಿ ಕನ್ಸರ್ನ್ ಆದಿಪ್ಪುಂಡು ಅಂಚಾದಕ್ಲೆ ಏನ್ ವಾಣಗ್ಲ ಒಂಜಿ ಆಣನ್ ತೂಂಡಕ್ಲೆ ಪೋಡಿಯೆರೆ ಐಕೆ ಸೊ ಎಂಚ ತೂವೊನುವೆನ ಎಂಚ ಒಪ್ಪೇನ ಐಟ್ ದುಂಬಾರು ಎಂಚ ಪೆಟ್ಟಿಸ್ಲಕ ಇತ್ತಿನೆನ್ ತೂತೆರ್ ಪಂಡ ಆರ್ನ ಒಂಜಿ ಎಡ್ಡೆ ಮನಸ್ಸಿನ ಅಕ್ಲೆ ತೂತೆರ್ ಎಜ್ಜ ಗೊತ್ತಿಜ್ಜಿ ನನಲ ಕೆಲವು ಸ್ಟೋರಿ ಉಂಡು ಅಂಚಾದಿಪ್ಪುನಗ ಅಪ್ಪಗ ಅವು ಎತ್ತು ಪೋಡಿಗೆ ಆವೊಂದಿತ್ತಿನಿ ಸೊ ಇತ್ತೊಂತೆ
ಅಂತೆ ಎಂದಾವು ಮನಸ್ಸು ರಿಲೀಫ್ ಆವುದು ಪಂಡ ಮಗಲೆನ್ ಎಡ್ಡೆಡು ತೂಪೆ ದಾಲ ಬಂಗ ಅವಂದಿಲಕ ತೂವೊಂದುಲ್ಲೆ ಪನ್ಪಿನ ಮಗ ಒಂಜಿ ನಂಬಿಕೆ ಬತ್ತಿಪ್ಪು. ಬೊಕ್ಕ ಕುಟುಂಬದಕ್ಲು ಉಪ್ಪೆರ್ ದಾದಾಂಡಲ ಎಡ್ಡೆ ಆವೊಂದಿಪ್ಪುನಗಂತೆ ಮುಂಚಿ ಪಾಡ್ರೆ. ಸೊ ಖಾರ ಘಾಟ್ ಲಕ್ಕೆರ್ ಪಂಡ ಅಕ್ಲ ಮನಸ್ಸು ಕಲಡ್ಡರೆ ದಾದಾಂಡಲ ಒಂಜಿ ಮಲ್ಪೆರತ್ತ ಅಕ್ಲೆಗ್ ನೆಮ್ಮದಿ ಇಪ್ಪುಜಿ. ಐಕ್ ಎನ್ನ ಪೇರೆಂಟ್ಸ್ ನಕ್ಲೆಗ್ ನೆಮ್ಮದಿ ಹಾಳು ಮಲ್ಪುನಕುಲು ಕೆಲವೆರ್ ಉಪ್ಪೆರ್. ಸೊ ಅಂಚಾದ್ ಸೊ ನೆಕ್ಸ್ಟ್ ವಿಡಿಯೋಡು ಸ್ಟೋರಿ ಕಂಟಿನ್ಯೂ ಮಲ್ಪೆರ್ ನೆಕ್ಸ್ಟ್ ಪೂರ ದಾದ ಆಂಡ್ ಪಂದ್. ಓಕೆ.